ಒಂಜಿನೇ ಜಡಪಾಲೆ ಉಡ್ತೇರಿ ಗೌಲು ಪಡ್ಡಾಯಿ ಕಡಲಲ್ಲಿ ಒಂಜಿನೇ ಜಡಪಾಲೆ ಉಡ್ತೇರಿ ಗೌಲು ತೆನ್ಕಾಯಿ ಕಡಲು ಒಂಜಿನೇ ಜಡಪಾಲೆ ಉಡ್ತೇರಿ ಗೌಲು ಪಡ್ಡಾಯಿ ಕಡಲಲ್ಲಿ ಒಂಜಿನೇ ಜಡಪಾಲೆ ಉಡ್ತೇರಿ ಮುನಿಯಾರು ಮೂಡಾಯಿ ಕಡಲು ಓರೆ ಜನಕರಾಯ ಮುನಿಯೇ ಪುತ್ರನೇ ಫಲನೇ ಸಂತಾನ ಇಜ್ಜಂದೆ ಜನಕರಾಯ ಮುನಿಕೂಲು ಭೂಮಿನೇ ಒತ್ತುದು ವಿತ್ತದು ಮೂಲೆನೆ ಡೆಪ್ಪುನ ಕಾಲೋಡು ನಾಯರೆ ಪತ್ತದ ರತ್ತೋನು ಬೋನಾಗ ತಿಕ್ಕೂಲ ಜನಕರಾಯ ಮುನಿ ಓರೆ ಜನಕರಾಯ ಮುನಿಯೇ ಒಂಜಿಲ ಕಂಡದ ಬೇರೆಡೆ ದೆತ್ತದು ಒಕ್ಕೊಂಜಿ ಕಂಡೋಗು ಬೋನಾಗ ತಿಕ್ಕೂಲು ನಾಯರಿದ ಕೊಡಿತೆ ತಿಕ್ಕೂಲು ಪೆಟ್ಟಿಗೆ ಅಯ್ಯಯ್ಯೋ ದೇವೇರೆ ಉಲವೂಲು ದೇವೇರೆ ಒಂಜಿ ಪೆಟ್ಟಿಗೆ ಒತ್ತುದು ಬದನಂದು ತೋನಾಗ ಪಂಪೇರೆ ಓರಿ ಜನಕರಾಯ ಮುನಿಯೇ ಕೂಡೋನ ಮಣಿಲು ಲೆತ್ತೇರು ದೇವೇರೇನು ಜನಕರಾಯ ಮುನಿಕ್ಲೇನು ವಾರಿಯರೆ ಪಂಡದು ಒಂಜಿ ಜಡಪಾಲ ಬಣ್ಣಾಗ ನೆತ್ತಂಜಿ ಕೋಡಿಡಿ ಒಂಜಿಲ ಪಿಟಿಗೆನೆ ಬತ್ತನ ಕಾರಣ ದಾಯ್ತಂದು ಕೆಂಡೆರೆ ಮುನಿಕುಲು ಓರಿ ಜನಕರಾಯ ಮುನಿಯೇ ಏರೆಲ ಪತ್ತದು ಮಾನಿಲೆತ್ತೇರು ದಂಡಿಗೆ ದೆತ್ತೇರು ಪೆಟ್ಟಿಗೆರು ಕೋನೋದು ಚಾವಾಡಿ ನಡುವಾರ ದೀಪವೇರು ಮುನಿಯಾರು ಓರಿ ಜನಕರಾಯ ಮುನಿಯೇ ಪೆಟ್ಟಿಗೆ ದೆತ್ತದು ಉಡಕೋಣ ಪುತ್ತಗು ಏರೆಗು ಬಾಗಿಲು ಲೆಪ್ಪೆರೆ ಲಾಭೋಜಿ ಆತಲ ಪುರ್ತಗು ಜತ್ತೋನು ಏದಲ ಪರ್ಗಿದ ಇತ್ತೆರ್ದು ಬರ್ಪೋರು ಓರಿ ಜನಕರಾಯ ಮುನಿಯೇ ಪೆಟ್ಟಿಗೆನೆ ಪತ್ತದು ದೆತ್ತದು ದಿನಗ ಹಗರೋನೆ ಆಪುನ ಪುತ್ತು ಬಾಗಿಲು ದೆತ್ತರು ಉಳಾಯಿ ತುನಗ ಬಳಿಯ ಕೆದಗಿದ ಲೆಕ್ಕೋರಿ ತುಗುಲು ಒಂಜಿ ಬಾಲೆದಾರು ಕೋರೆ ತೋಜುಲು ಒಂಜಿ ಜನಕರಾಯ ಮುನಿಯೇ ಏರಪ್ಪ ಕೆನಲೆ ಊರುದ ಬರಗೆರೆನು ಲೆಪ್ಪದೇರು ದೇವೇರು ಊರುನು ಕೂರಲ ಕೂಟುಲ ಪಾಡುದು ಪುತ್ರ ಫಲ ಸಂತಾನ ಇಜ್ಜಂದಿ ಊರುಡು ಒಲಿಯಂದಿ ಕೆದಗೆದ ಲೆಕ್ಕನೆ ತೋಜುಂದು ವಾಲೆದ ಉರ್ವಾದು ತೋಚಿದುದು ಮುನಿಕ್ಲೆಗು ಓರಿ ಜನಕರಾಯ ಮುನಿಯೇ ಬಾಲೆನೆ ಪತ್ತದು ಮಾನದು ಒಚ್ಚಾದು ಊರುದ ಮುನಿಕ್ಲೇನು ಸೇಸಬೇರುದೆ ಮುನಿಯಾರು ಓರಿ ಜನಕರಾಯ ಮುನಿಯೇ ನಾಲುಲ ಜಡಪಾಲೆ ಮುಡುತು ನಾ ಬತ್ತದು ಒಂಜಿಲ ಜಡಪಾಲೆ ದಾನೇನೆ ಬತ್ತುಜಿ ಪಂಡದು ವಾರಿಲ ಎತ್ತೇನೆ ಎಚ್ಚನೆ ಮಲ್ತೊಂದು ಇಪ್ಪಿನ ಕಾಲೋಡು ಕೋಂಡತ್ತು ಕೊರಿಯರು ಪಂಡೇರು ಓರಿ ಜನಕರಾಯ ಮುನಿಯೇ ಸಿರಿಲ ಭೂಮಿಲ ದೇವಿಲ ಪುಟ್ಟದ ಕೊರಿನ ಬಿದ್ದದು ಕೊರಿನ ವಾಲರು ಎನಡೆ ವಲೆಗೆ ಎಂಚನೆ ಪುದಾರು ಪುರ ಪೋದಿ ಪುನಿಂದು ಕೊಂಡದು ಮಾತೆರು ಸೇರಿರಿ ಕೂಟೋಡು ಕೆನ್ನಗ ತಿಮಿಂಗಿಲಂದೆ ಪಂಡೇರು ಭೂಮಿ ದೇವಿ ಪಂಡೇರು ಸಿರಿ ಸೀತಮ್ಮ ದೇವಿಂದೆ ಪಂಡೇರು ಓರಿ ಜನಕರಾಯ ಮುನಿಯೇ ಓರಿ ಜನಕರಾಯ ಮುನಿಯೇ ನಿತಿಲೆ ರಾಜೋಡು ಮುಟ್ಟುದು ಬಳತದು ಈತಲ ವರ್ಷೋಡು ಪುತ್ರ ಫಲ ಸಂತಾನ ಇಜ್ಜಂದಿ
ದೇಶೋಡು ಒಂಜಿನ ಪೆಟ್ಟಿಗೆ ಹೊಡೆತದು ತೂನಾಗ ಪೊನ್ನೂಲ ಬಾಲೆದ ಒರ್ವಾದು ಭಕ್ತಿನ ಸಂತೋಷ ಸುದ್ದಿನ ಊರೂರು ಡಂಗುರ ವರ್ಷದೇರು ಮುನಿಯಾರು ಮುನಿಕೂಲೆನು ಲೆತ್ತದು ಯಾಗಾನೆ ಮಲ್ಪಾದು ಬಾಲೆಗೆ ಪುದಾರು ಪೂರ ಪೂಜಿದ್ದೇರು ಮೀತಿರ ರಾಜೋಡೆ ವಾರಿ ಮಲ್ಲಾಗ ಮತ್ತು ಗೌಜಿಡು ಇಪ್ಪುಣ ಕಾಲೋಡು ಕೆಮೇರು ಓರೆ ಜನಕರಾಯ ಮುನಿಯೇ ಈತಲ ಭೂಮಿಯೇ ದೇವಿನ ಮಗಲು ಸಿಟಂದ ಎಂಕಿಲ ಒಡೆದು ಕೊತ್ತಿನ ಲೆಕ್ಕೋಡು ಮಲೆನು ಒಂಜಿಲು ಭೂಮಿ ದೇವಿ ಮಗಲು ಸಿರಿ ಸೀತಮ್ಮ ದೇವಿಂದು ಮಲ್ಕನ ಲೆಕ್ಕೋಡು ಶ್ರೀರಾಮ ದೇವರಿಗೆ ಬಡದ್ಯಾದ ಇಪ್ಪುನ ವಿಷ್ಣುನ ಬಡದ್ಯಾದ ಲಕ್ಷ್ಮೀಲ ಇತ್ತಿಲೆಕ್ಕ ರಾಮನ ಬಡದಿ ಸೀತದ ಇಪ್ಪಾಡು ಬಿತ್ತದ ಕಾಲೋಗು ಯಜ್ಞದ ಕಾಲೋಡು ಮುನಿಕ್ಲೇನು ಲೆತ್ತದು ಪಂಡೇರು ಮುನಿಯಾರು ಓರಿ ಜನಕ್ರಾಯ ಮುನಿಯೇ ತೊಟ್ಟಿಯಲು ಪಾಡಿಯಲು 4 ಜನ ಬಿನ್ನೇರು பொன்னூலேன்னு லெத்துது சாக்கரேன்னு வீயரு வாலேனே வீயரு என்னேதா ಸಲಬರ ಮಲ್ಪಾಯರು ಮುನಿಕೋಲು ಬಂಗಾರು ಪದ್ದೇಯಿ ಕೈக்கு ಚಲಕ್ಕೆ ಕಾರೆಗೆ ಕರಟ ಕಕ್ಕ ತಕ ಸೊಂಟವು ಪನ್ನನೆವಲ ಕಟ್ಟದೆ ಪುರ ಪುದಾರು ಪುರ ಪೂದಿ ತೆರು ದೇವರು ಓರಿ ಜನಕ್ರಾಯ ಮುನಿಯೇ ಐದು ಮಕ್ಕಳು ಸೇರಿದ್ದೆ ಹಂಗ